ಮೋತಿಮಾಲ್ದ ಈ ಮೇಲೆ ಜೇಮ್ಸ್ ಆ್ಯಂಡ್ ಕೋಪ್ ಬಂದಿತ್ತು ಆಯ್ತು ಬರೀಟೊಂಜಿ ಹೋಟೆಲ್ ಎಂಗಳು ಗಡಂಗದ ಹೋಟೆಲ್ ಒಂದು ಮುಂದೆ ಬಲ ತಿನ್ನು ಗಡಂಗ ಕೈತಲ್ಲಿ ತಿನ್ನೋದ ಹತ್ರ ಅರ್ಧಲ್ಲ ಕಟ್ಟದ ಗೋರಿ ಬಂದ ನಾ ಓಲಾರು ನೇ ಕಟ್ಟದ ಗೋರಿ ಅಂತ ಇರಗೆ ದೀತೆ ಕೊನಲೆ ಪಣದ ಅರಿತ್ತೆಲ್ಲ ಪನ್ಪೇರಿ ಇಜ್ಜಪ್ಪ ಅವರ ಏನು ಮುಳುಕಿಡು ಒಂಜಿ ಪುಂಜು ಅರಬೆ ಬಡ್ದು ನಾಟಕ ಉಂಟು ಕ್ಲೈಮ್ಯಾಕ್ಸ್ ಅವೇ ನಾಟಕ ನಮ್ಮ ಬೊಬ್ಬೆ ಬಾಡ್ಲಿ ಪಾ ಪುಂಜು ಅಲ್ಲಿ ಪಾರ್ನ ಫ್ಯಾಮಿಲಿ ಏನು ಚಾತನಿಗೆ ಮರಿಗೆ ಅವು ತುಯ್ಯರಾಯ್ಚಿಗೆ ಬೊಬ್ಬೆ ಅದು ಯಾನಿತ್ತೆ ಕಾಮಿಡಿನ ಬುಡಿ ಹೆಂಗೆ ಮಸ್ತ್ ಜನ ಅನ್ಪೀರಿ ಇರ್ನ ಕಾಮಿಡಿ ಇಜ್ಜಿ ಇತ್ತೆ ಇರ್ನ ಆತಲ್ಲ ಅಂದಿಜ್ಜಿ ಇರ್ಬೋದು ಸೀರಿಯಸ್ ಬಂದಳು ಬಟ್ ಹಿಂಗೆ ಇಟ್ಟು ತೃಪ್ತಿ ಉಂಡು ದುಂಬೂರು ಹೆಂಗೆ ಡ್ರಾಮಾ ಬಣ್ಣ 12 ಗಂಟೆ ತೊಲೆ ಮುಗಿಯುವಂತು ಇತ್ತ ಡ್ರಾಮಾ ಕೂಡ ಸ್ಟಾರ್ಟ್ ಆನಾಗ 1 ಗಂಟೆ 2 ಗಂಟೆ ಆನಾಗ ನಿದ್ರೆ ಕಚ್ಚಿಡಿದು ಹಿಂಗೆ ಆಪುಜಿ ಅಲ್ಲ ಕಾಸೇ ಮುಖ್ಯ ಅಲ್ಲ ಆಪುಜಿ ಹಿಂಗೆ ಕೆಲವು ಸರ್ತಿ ಅಂಚೆ ಕಾಸ್ದ ಅಗತ್ಯ ಉಂಡು ಕಾಸೇ ಮುಖ್ಯ ಅತ್ಯನ್ನು ಹೆಂಗೊಂದು ಸಿನಿಮಾಗೆ ನಿರ್ದೇಶನ ಮಲ್ಪೋಡು ಹೆಂಗೊಂದು ಎಡ್ಡೆ ಪ್ರೊಡ್ಯೂಸರ್ ದಿಕ್ಕಂದಲ್ಲ ಒಂದು ಎಡ್ಡೆ ನ್ಯಾಯ ಕೊಡೋದು ಒಂದು ಸಿನಿಮಾ ಮಲ್ಪೋಡು ಮಸ್ತ್ ಆಸೆ ಉಂಟು ಹೆಂಗೆ ಕೇರಳ ಸಿನಿಮಾ ತೋರಿಸ್ಬೋದು ತುಳು ಸಿನಿಮಾ ಯಾರು ತುಳು ಸಿನಿಮಾ ಸುರಿಕೆ ಬನ್ಪಂದು ಇಟ್ಟಾಪು ಜನ ಸುರಿಕೆ ಬನ್ಪೆ ತೂದು ಯಾನು ಆ್ಯಕ್ಟ್ ಮಂತಿನೆಲ್ಲ ಬನ್ಪೇನು ಅಂಚದು ಪುನಃ ಯಾನು ಏಡಲ್ಲಿ ಇಷ್ಟ ಆದಿಜ್ಜಿ ಕಾಪಿಗಾರನ ಟ್ರೂಪಿಗೆ ಬೋಡುದು ಯಾನು ಕಾಪಿಗಾರನ ಪರತ್ ಅಪ್ರೂಪ್ ಹೋಗುದು ದುಂಬ ಆತಿನೇಕ್ ಮಾತ ಒಂಜೊಂಜಿ ಗೌರವ ಅದು ಪೋಂದುಲ್ಲೆ ಅಂಚನೆ ಒಂಜಿ ಎಂಕ್ ಬತ್ತಿನ ಅಂಚಿನ ಪ್ರಶ್ನೆ ನವೀನ್ ಡಿ ಪಾಟೀಲ್ರು ನಾಟಕ ರಂಗಭೂಮಿಡ ಅವಡ ಸಿನಿಮಾಡ ಅವಡ ತಾನಾ ತರದ ಪಾತ್ರ 100% ಕಲಾವಿದ ಮಂತದಾರ ಇತ್ತೆ ಒಂಜಿ ಸಿನಿಮಾ ನಿರ್ದೇಶನ ಮನ್ಪುನ ಆಲೋಚನೆ ಇರಿಗೆ ಬೈದಂಡ್ ಗ್ಯಾಪ್ ಅಂದ್ ಕೆಂಡ ಸತ್ಯನ ಅವು ಯಾರು ಮಲ್ಪೆ ಬಂದಾಗ ಯಾರು ಒಂಚೂರು ಅಂತೆ ಹೆಂಗೆ ಕೂಲ್ ಬೋಡಿ ಯಾನು ಮಲ್ಪುಣ ನಾನು ಹೆಂಗೆ ಕಾಸು ಪಾಡ್ನಕ್ಲು ಮಸ್ತ್ ಜನ ಇತ್ತೀರಿ ಹೆಂಗೆ ಒಂಜಿ ಆ ಪೋಡಿಗೆ ಇತ್ತು ಯಾನು ಕಾಸು ಪಾಡ್ಪದು ಮುಕ್ಲೇನು ಮುರ್ಕವ್ನ ಹಿಂಗೆ ನೆಕ್ಸ್ಟ್ ನೆಟ್ಟು ಬೆನ್ರೆಜ್ಜ ಪಂಡದು ಆ ಪೋಡಿಗೆ ಯಾನು ಪಿರ ಬೂಡ್ದೆ ಹೆಂಗೊಂದು ಸಿನಿಮಾಗೆ ನಿರ್ದೇಶನ ಮಲ್ಪೋಡು ಹೆಂಗೊಂದು ಎಡ್ಡೆ ಪ್ರೊಡ್ಯೂಸರ್ ದಿಕ್ಕಂದಲ್ಲ ಒಂದು ಎಡ್ಡೆ ನ್ಯಾಯ ಕೊಡೋದು ಒಂದು ಸಿನಿಮಾ ಮಲ್ಪೋಡು ಮಸ್ತ್ ಆಸೆ ಉಂಡು ಒಂದು ಎರಡು ಅಸೋಸಿಯೇಟ್ ನಕ್ಲೆ ಹೆಂಗೆ ಮಸ್ತ್ ಕಾಂಟ್ಯಾಕ್ಟ್ ಉಂಡು ಮತ್ತು ಟೆಕ್ನಿಷಿಯನ್ ನಕ್ಲ ಕಾಂಟ್ಯಾಕ್ಟ್ ಉಂಡು ಒಂಜಿ ಮಲ್ಪೆ ಬಟ್ ಹೆಂಗೆ ಸಿನಿಮಾ ತುಳುಟೆ ಆದಿಪ್ಪುಂಡು ತುಳುಟೆ ಫಸ್ಟ್ ತುಳುಟೆ ಅವು ಸಿನಿಮಾ ತೂದು ಹೆಂಗೆ ಮಸ್ತ್ ಅನುಭವ ಉಂಡು ಲೇಬನ್ನಾಗ ಹೆಂಗೆ ಪಕ್ಕ ಕಣ್ಣು ಬತ್ತುಚಿ ಹೆಂಗೆ ಕೇರಳ ಸಿನಿಮಾ ತೋರಿಸ್ಬೋದು ತುಳು ಸಿನಿಮಾ ಯಾನು ತುಳು ಸಿನಿಮಾ ಸುರಿಕೆ ಬನ್ಪಂದು ಇಟ್ಟಾಪು ಜನ ಸುರಿಕೆ ಬನ್ಪೆ ತೂದು ಯಾನು ಆ್ಯಕ್ಟ್ ಮಂತಿನೆಲ್ಲ ಬನ್ಪೇನು ಅವು ಪಂಡ ಹೆಂಗೆ ತೋರಿಸ್ಬೋದು ಬ್ಯಾಪಲ ಕಾಂಟ್ರವರ್ಸಿ ಪಾತಿರೋದು ಪಂಚ ಕೇರಳ ಸಿನಿಮಾ ತೋರಿಸ್ಬೋದು ಅಂಚದು ಕೆಲವು ಏನೋ ತೋರಿಸ್ಬಂದು ಇಟ್ಟಾತಿಲ್ಲ ಉಂಡು ವಿಷಯ ಇತ್ತು ಇಂಕ ಅಧಿಕ ಬಸಂಗಲ್ಲ ಅವು ತಪ್ಪು ದೇವನಾಗ ಆ್ಯಕ್ಟ್ ಮಂತ್ ಕಾಸು ತಿರ್ತು ನೀರು ಜಪ್ಪನ ಬಿಡುದು ಹೆಂಗದೆ ಕೂಡ ಅಧಿಕ ಬಸಂಗ ಅವು ಅಕ್ಕಲಕ್ಕಲೆ ಬಿಡ್ತೀನಿ ನೇರ ನೋಡಿತಾನೆ ಅದು ಯಾನು ಇಂಜಿನ ಬಂದಾಗ ಪಿಕ್ಚರ್ ಇಂಚ ಬತ್ತನ ಎಡ್ಡೆ ಎತ್ತು ಇಂಚ ಶಾರ್ಟ್ ಬೋರ್ಡ್ ಇತ್ತು ಇದು ಶಾರ್ಟ್ ಬತ್ತನ ಎಡ್ಡೆ ಆತು ಸಜೆಷನ್ಸ್ ಎಂಟ ಮಸ್ತುಂಡು ಪಂಡ ಪೂರ ತೆತ್ತುನೋಡು ಮಾಡ್ತು ನಿರ್ದೇಶಕ ಪೂರ ತೆತ್ತುನೊಂದಲ್ಲ ಕಂಡ ಒಟ್ಟೆ ಖರ್ಚು ಮಾಡೋವು ಸೈತು ಹೋಯ್ ಅಂಚ ಬಣ್ಣತ್ಯಾನ ಸ್ವೀಟ್ ಆ್ಯಂಡ್ ಶಾರ್ಟ್ ಉಂಡು ಪುರ್ಲು ಮಲ್ಪೆರ ಆಪುಂಡು ನಮ್ಮ ಬೋರ್ತಿನೇ ಐಕ್ ಡೈಲಾಗ್ಸ್ ಪಾಡು ಈತೇ ಪ್ರೇಮ್ ದಿದು ಈತೆ ಇಂಚ ಅಂಚಿನ ಪೂರ ನಾಲೆಜ್ ಉಂಡು ಅಂಚ ಏನು ಪೋಡಿಂದ ಯಾಪಣ ಏನು ಈ ಬಾಕಿ ದಕ್ಕಲ ಏನು ಯಾಪಳ ತಪ್ಪು ನಾಡ್ನೆ ಎಲ್ಲ ಸಿನಿಮಾಡ್ಲ ತಪ್ಪು ನಾಡ್ರೆ ಬಲ್ಲಿ ಬರ್ಮನೆಗೋಸ್ಕರ ಏನು ಪೋಡಿಂದುಲ್ಲೆ ಅಂಚಿನ ಒಂಜಿ ಕಾನ್ಸೆಪ್ಟ್ ಏನು ಕಾತೊಂದುಲ್ಲೆ ಮಲ್ಪೆರೆ ತಯಾರಾದುಲ್ಲೆ ಎಲ್ಲರ ಶಶಿರಾಜರಾವ್ ಅವ್ರ ಮಸ್ತ್ ಕಾನ್ಸೆಪ್ಟ್ ಅವ್ರು ಮಲ್ತ ಬಟ್ ಇಂಕ್ಲೆ ಪ್ರೊಡ್ಯೂಸರ್ನಕ್ಲು ಒಂಜಿ ಆತು ಬಲತ ತಿಕ್ಕೊಂದಿದ್ದೀರಿ ಜಿಂಜ ಮಲ್ಲ ಮಟ್ಟದ ಪಿಕ್ಚರ್ ಅದು ಬಟ್ ಮಂತ್ರ ಸಿನಿಮಾ ಕೊರಡು ಬಂದು ಆಸೆ ಉಂಡು ಬಂಡ ಎಂಕ್ ಆಮ್ಲೆಟ್ ತಿಂದು ಮಸ್ತ್ ಅಭ್ಯಾಸ ಉಂಡು ತೆತ್ತಿದ್ದು ಪೆರಡೆಗೆ ಅಭ್ಯಾಸ ಇತ್ತನಲ್ಲ ಆಮ್ಲೆಟ್ ಮಲ್ ತಿಂದು ಹೆಂಗೆ ಅಭ್ಯಾಸ ಉಂಡು ಏನು ಪಂಡಾಗ ಪಿಕ್ಚರ್ ಮಲ್ತದ್ದು ಗೊತ್ತಿಜ್ಜಿನಲ್ಲ ಪಿಕ್ಚರ್ ತೂದು ಮಸ್ತ್ ಅನುಭವ ಉಂಡು ಯಾರು ಪಂಡ ಜಾಸ್ತಿ ಮಲಯಾಳ ಫಿಲ್ಮ್ ಪೂರ ಜಾಸ್ತಿ ನಮ್ಮ ತೂಪಿನ ನಮ್ಮ ಅದು ಮಲಯಾಳಂ ಸಿನಿಮಾದಟ್ಟು ಒಂದೊಂದು ವಿಷಯ ತೂಪೆ ಥಿಯೇಟರ್ಲ ಪೋಂದು ಥಿಯೇಟರ್ ಪೋಪಣಿತ ಭಾರಿ ಕಮ್ಮಿ ಅನ್ನು ನಮ್ಮ ತುಳು ಸಿನಿಮಾ ಪೂರ ಆಯ್ಬೇಕು ನಮ್ಮ ಟಿ ವಿ ಐಟಿ ನೆಟ್ ಪೂರ ತೂಂದು ಪೋ ನನ್ನೈತೆ ನೆಕ್ಸ್ಟ್ ಜನ್ರೇಷನ್ಗೆ ನಮ್ಮ ತುಳು ಚಿತ್ರರಂಗ ಅಂಚ ಪರಿವರ್ತನೆ ಆಪುಂಡು ಕಾಮಿಡಿ ಅತ್ತು ನಮ್ಮ ಒಂಚೂರು ಚೇಂಜ್ ಆಗ ಯಾನಿತ್ತೆ ಕಾಮಿಡಿನ ಬುಡಿ ಹೆಂಗೆ ಮಸ್ತ್ ಜನ ಅನ್ಪೀರಿ ಇರ್ನ ಕಾಮಿಡಿ ಇಜ್ಜಿ ಇತ್ತೆ ಇರ್ನ ಆತಲ್ಲ ಅಂದಿಜ್ಜಿ ಇರ್ಬೋದು ಸೀರಿಯಸ್ ಬಂದಳು ಬಟ್ ಹಿಂಗೆ ಇಟ್ಟು ತೃಪ್ತಿ ಉಂಡು ಹೆಂಗೆ ಸೀರಿಯಸ್ ಮಲ್ಪೋಡು ಕಾಮಿಡಿ ಮಲ್ತೆ ಒಂಜಿ ಟೈಮ್ ಉಂಡು ಬೋಳ್ತಿನಾದ ಜನಕ್ಕೆ ತಿಳಿಪದೆ ರಂಗಭೂಮಿಡು ಸಿನಿಮಾಡ್ ಹತ್ತನಲ್ಲ ರಂಗಭೂಮಿ ಮಸ್ತ್ ತಿಳಿಪದೆ ಇತ್ತು ಹೆಂಗೆ ಕೊಂಚ ಮೆಚೂರ್ ಆರ್ಟಿಸ್ಟ್ ಅವಡು ಒಂಜಿ ಮೆಚೂರು ಅವು ಇಲ್ಲ ಇರ್ನ ಉಲಾಯ್ಡದೆ ಉಲಾಯ್ಡು ಉಂಡು ದಯಪನ್ನಾಗ ಹೆಂಗಿತ್ತೆ ರಾಸ ಉಣ್ಸುಡ್ಲು ಒಂಜಿ ಎಡ್ಡೆ ರೋಲ್ ಕೊರಿಯರ್ ಹೆಂಗೆ ಅವು ಒಂಜಿ ಡಿಗ್ನಿಫೈ ರೋಲ್ ಕೊಡ್ತೀರಿ ಏನ ಐಕ್ ಜೀವ ಕೊಡ್ತೇನೆ ಮಸ್ತ್ ಜನ ಐಕ್ ಮಂತೀರಿ ಶುಗರ್ಲೆಸ್ ಬುಲಿಪೈರು ಕೆಲವು ಬುಲಿಪೈರು ವಿನೀತಲು ಇರ್ಲ ಅರದ ಬತ್ತು ನಾವಡು ಬೊಕ್ಕ ಒಂಜಿ ಮಗೆ ತಪ್ಪಂತುಪ್ಪುನಾಗ ಅಪ್ಪೆ ಅಮ್ಮೆ ಬತ್ತದ ಒಂಜಿ ತೂಪಿನ ಸೀನ್ ಉಂಡು ಮಗೆ ಬುಲ್ತೊಂದುಪ್ಪೆ ಬಟ್ ಅಪ್ಪೆ ಬಣ್ಣಾಗ ರಪ್ಪದಾದನ ಒಂಜಿ ಸರಿ ಮನ್ಪೆರೆ ಬೋಪೆ ನಿಜಪ್ಪ ಯಾನ್ ತಪ್ಪು ಮಂತದಿಜಿ ನಾ ಪೊರ್ತುಗು ಕುಲ್ದಿನಕಲ್ಲ ಮಾತೇರ ಕಣ್ಣೀರು ಬೈದನ ಆ ಸನ್ನಿವೇಶ ಅಂಚೆ ಇತ್ತಲ್ಲ ಭಾಳ ಶೋಕದ ಬಕ್ಕ ಆಯ್ತು ಆರು ಪುರ ಶೋಕ ಆತಲ್ಲ ಅಂಚದು ನಮ್ಮ ಒಂಚೂರು ಪರಿವರ್ತನೆ ಅವಳು ಇತ್ತೆ ಯಾನು ಕಾಮಿಡಿಯಲ್ಲಿ ಒಂಚೂರು ಬ್ಯಾಲೆನ್ಸ್ ಮಲ್ಪೆ ಬಟ್ ಯಾನ್ ಸೀರಿಯಸ್ ದಯಪಂಡ ಕಾಮಿಡಿ ಪೂರ ಹೆಂಗಲ್ ಇಟ್ಟೈತೆ ಭೋಜರಾಜುರ್ಲಿರು ಅರವಿಂದ ಬಳ್ಳೂರುಳ್ಳಿರು ಪೂರ ಮಲ್ಪೇರು ಕಾಪಿಗಾಡ್ರಲ್ಲಂತ ಕಾಮಿಡಿ ಆರಲ್ಲ ಕಾಮಿಡಿಗೆ ಜಾಸ್ತಿ ಪ್ರಾಧಾನ್ಯತೆ ಕೊಡ್ಪೇರು ಯಾನ್ ಒಂಚೂರಂತೆ ಒಂಜಿ ಕ್ಯಾರೆಕ್ಟರ್ ಎಡ್ಡೆ ಮಲ್ಪೋಡು ಮೆಚೂರ್ ಉಪ್ಪೋಡು ಜನಕ್ಲೆಗೆ ಆ ಫೀಲ್ ತೂಕ ಬರಿತ ಅದು ಪೋಡುಂದೇ ಅನ್ನೊಂಜಿ ಆಸೆ ಅಂಚಂಗಿತ್ತೆ ಸಿನಿಮಾಡು ಅಂಚಂಜಿನ ಕ್ಯಾರೆಕ್ಟರ್ ಪೂರ ತಿಕ್ಕೊಂದು ಕೊರೊಂದುಲ್ಲೇರು ಸಂತೋಷ ಏನು
ಖುಷಿ ಇಲ್ಲ ಖುಷಿ ಇಲ್ಲ 100%. ಸೊ ಈ ಇಂಟರ್ವ್ಯೂದ ಮುಖಾಂತರ ನಮ್ಮ ವೀಕ್ಷಕರಿಗೆ ಪನೋಲಿ ಒಫಿಷಿಯಲ್ ಆದ್ ಫ್ಯೂಚರ್ ನವೀನ್ ಡಿ ಪಾಟೀಲ್ ಒಂಜಿ ತುಳು ಸಿನಿಮಾ ನಿರ್ದೇಶನ ಖಂಡಿತವಾದ 100% ಮಲ್ಪೇರು 100% ಮಲ್ಪೇರು. ಅವಿಗೆ ಇಂಕು ಸಪೋರ್ಟ್ ಇರ್ಲಿರು ಮಾತೇರ್ಲಿ ಹೆಂಗೆ ಸಪೋರ್ಟ್ ಮಲ್ಪೇರು. ಮಲ್ಲ ಮಲ್ಲ ಹೀರೋ ನಕಲು ಪೂರ ಅಕ್ಕನೊಟ್ಟಿಗೆ ಬೆಂತಿನಿ. ಇವರು ಅರ್ಜುನ್ ಕಾಪೇಗಾಡ್ ಅವಾರ್ಡು, ರೂಪೇಶ್ ಶೆಟ್ಟರ್ ಅವಾರ್ಡು, ಪ್ರೀತಿ ಅಂಬರ್ ಅವಾರ್ಡು, ವಿನೀತ್ ನಕಲ್ ಅವಾರ್ಡು ಯಾನೆಲ್ಲ ಬಲೆ ನಿಕುಲು ಎಂಕೊಂಚ ಸಪೋರ್ಟ್ ಮಲ್ಪಡೇವಂಡ ಮಾತೆಲ್ಲ ಕೈಗೂಡೋದು ಬರ್ಪುಡು ನಕಲು ದಾಲ ಅಪೇಕ್ಷಿಸಂದೆ ಬರ್ಪುಡು ನಕಲು. ಅಂಚದೆಲ್ಲ ಒಂಜಿ ಆಸೆ ಉಂಡು ಒಂಜಿ ಮಲ್ಪೋಡು ಒಂಜಿ ಇಂಚಿನ ಒಂಜಿ ಕಾನ್ಸೆಪ್ಟ್ ಮಂತದ ಒಂಜಿ ಮಲ್ಪೋಡು ಮಾತೆಲ್ಲ ಹೆಂಗೆ ಸಪೋರ್ಟ್ ಮಲ್ಪನಕಲು ಉಳ್ಳೇರು. ನಿರ್ದೇಶಕರು ನಕಲು ಉಳ್ಳಿರುತ್ತೆ. ಸೂರಜ್ ಅವಾರ್ಡು, ವೀರೇಂದ್ರ ಶೆಟ್ಟರ್ ಅವಾರ್ಡು, ಪ್ರಕಾಶ್ ಪಾಂಡೇಶ್ವರ ಅವಾರ್ಡು, ವಿಜಯನ್ ಅವಾರ್ಡು ಮಾತಿರಲ್ಲ ಲಕ್ಕುಮಿ ಕಿಶೋರ್ ನಕಲು ಕಿಶೋರ್ ಡಿ ಶೆಟ್ಟರ್ ಅವಾರ್ಡು ಮಾತಿರಲ್ಲ ಹಿಂಗೆ ಸಪೋರ್ಟ್ ಮಾಡಿ ನಕಲಿ ಕಾಪಿ ಗಾಡ್ರ ಅವಾರ್ಡು ಅಂಚದ್ ಯಾನ್ ಕೈಪಾಡ್ನೆ ಗೋಲ ಹಾಪುಜಿ ಬಂದು ದೇಪಣ ಮಾತಿನೊಟ್ಟಿಗೆ ಬೆಂತಿನೇ ಪ್ರೀತಿ ಸಂಪಾದನೆ 100% ಎಂಡ ಮೈಕ್ ಎಲ್ಲ ಲೆತ್ತೆ ನಕಲು ಬರ್ಪೇರಿ ಅಕಲು ಎಂಕು ಸಪೋರ್ಟ್ ಮಲ್ಪೇರಿ ಅಂಚಿನ ಕಾನ್ಫಿಡೆನ್ಸ್ ಎಂಡುಂಡು ದೇಪಣ ಎಂಚಿನ ಸ್ಟ್ರಗಲ್ಸ್ ಮಲ್ತಾಡಲ್ಲ ಎಂಕುಲು ತುಳು ಚಿತ್ರರಂಗ ತುಳುವೆರೆಗೋಸ್ಕರ ಬೋಡದು ಖಂಡಿತ ಪಕ್ಕಲ ಅಕ್ಕಲ ನಂಗೆ ಕೈ ಉಂಡಿ ದೇಪಣ ನಂಗೆ ಸಪೋರ್ಟ್ ಮಲ್ಪೇರಿ ಅಕಲು ಆ ನಂಬಿಕೆ ಇಡುಲ್ಲೇನು ಬಕ ನಿನ್ನಂಜಿನಕುಲು ಮತ್ತೆ ಒಳ್ಳೆ ಸುಮಾರು ಜನ ಪತ್ರಿಕಾ ಮಾಧ್ಯಮದಕ್ಕೂ ದೃಶ್ಯ ಮಾಧ್ಯಮದಕ್ಕೂ ಈ ಬಾಳೇರು ಅವಾರ್ಡು ಪೂರ ಉದಯವಾಣಿದ ವಿಜಯ ಕರ್ನಾಟಕ ಪ್ರಜಾವಾಣಿ ಸದಿ ಮಸ್ತ್ ಜನ ಏನು ಪುದರ್ ಒರೇರಿನ ಪಂಡ್ರೆ ಬಾಬುಜಿ ಮಸ್ತ್ ಜನ ಇಂಕ್ ಪತ್ರಿಕಾ ಮಾಧ್ಯಮದಕ್ಕೂ ಎಂಡ 5 ಪೈಸೆ ಅಪೇಕ್ಷೆ ಮಲ್ಪಂದೆ ಈ ಕಲಾವಿದಾಗ ಸಪೋರ್ಟ್ ಮಲ್ತಿನಕಲು ಎಲ್ಲ ಪೂರ ಮುಲ್ತ ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮ ಹೈಯೆಸ್ಟ್ ಒಂದು 5 ಪೈಸೆ ಎಂಕಿ ಹಾಕಲು ಖರ್ಚು ಮಲ್ತಿರತ್ತಂದೆ ಯಾನ್ ಹಾಕ್ಲಿಕ್ಕೆ 5 ಪೈಸೆ ಖರ್ಚು ಮಲ್ತದಿಜಿ ಏನೋ ನನ್ನ ಲೆತ್ತೊಂದು ಪ್ರೀತಿ ಇದ್ದು ಏನೋ ನೀತು ಮಾಡೋದು ಬಕ ನೆಡ್ದು ಮಲ್ಲ ಎಂಚಿನ ನವೀನ್ ಪಡೀಲಿಕ್ಕೆ ನನ್ನದಾದ ಪೂರ ಕೊರ್ಪಣ ಕೊಡ್ತೀರ ನಂಗೆ ಪೂರ ಖಂಡಿತ ವಿಷಯ ಕೂಡೊಂಜಿ ಪ್ರಶ್ನೆ ಇತ್ತೆ ಕಾಪಿ ಕಾಡ್ರ ನಾಟಕ ಒಂಜಿ ಟೈಮ್ ಇತ್ತಾರೆ ಇತ್ತೆ ಒಂಜಿ ಟೈಮ್ ಎಂಚ ಬೈದನಂದು ಪನ್ನಾಗ ಅಪಗ ಇತ್ತಿನ ಒಂಜಿ ಪೀಕದ ಮೂಜಿ ಕಲಾವಿದರ ನಕಲು ಇತ್ತೆ ಒಟ್ಟಿಗೆ ಆತಿರು ಜನಕಲ್ಡ ಒಂಜಿ ಪ್ರಶ್ನೆ ಬೈದನು ನವೀನ್ ಡಿ ಪಾಟೀಲ್ ಆ ತಂಡಗೂ ಬರುವೆರಾ ಪಂದ್ ಆತತ್ ಯಾನ್ ಪನ್ನಕ ಯಾನ್ ಕಾಪಿ ಕಾಡ್ಲೆ ಅಲ್ಲ ಮೆಗ್ಗೆ ಬಲ ಸಂಬಂಧ ನಿಂಗೆ ಇತ್ತೆಲ್ಲ ಪ್ರೀತಿ ಇಡಿಯೋಲ್ಲ ಅಂಚದು ಪುನಃ ಯಾನ್ ತಂಡೋಡು ಆ್ಯಕ್ಟ್ ಮಲ್ತದ್ದು ಕೂಡ ನನ್ನ ಪ್ರೀತಿ ಗೆಂದೋಡು ಒಣದಾಲ ಇಜ್ಜಿ ಆರಲ್ಲ ಎಲ್ಲ ಮಸ್ತ್ ಕ್ಲೋಸ್ ಆದಿಲ್ಲ ಅರ ಸಿನಿಮಾಡು ಮಂತೊಂದಿಲ್ಲ ಎಂಡ ಇಂಜಿನಿಯರ್ ಗೈಡ್ಲೆನ್ಸ್ ಪ್ರತಿ ಒಂದು ಎಲ್ಲೊಟ್ಟಿಗೆ ಇರ್ಲಿರ ಎಂಗಳು ಒಟ್ಟಿಗೆ ಪೋಂದು ಬರೋದಿಲ್ಲ ವಿಜಯರನೊಟ್ಟಿಗೆ ಲೆಡ್ಡಿಡುಲ್ಲ ಆಮೇಲೆ ಕಿಶೋರ್ ಡಿ ಶೆಟ್ಟರ್ನೊಟ್ಟಿಗೆ ಲೆಡ್ಡಿಡುಲ್ಲ ಪೂರೇನೊಟ್ಟಿಗೆ ಲೆಡ್ಡಿಡುಲ್ಲ ಎಂಡ ರೀತಿ ಏರಲ್ಲ ನನ್ನ ಅಜಾತ ಶತ್ರು ಆದಿತ್ಯ ಬದುಕೊಂದಿಲ್ಲ ದೇಪನ್ನಾಗ ನನಗೆ ಒಂದೇ ಸಮಯ 2 ದಯ ನಿಷ್ಠಮಂತ ಪೋಪಿನಿ ತಪ್ಪ ಆಪುಣ್ ನಮ್ಮ ಜವನದಿಗಡೆ ತಪ್ಪ ಆಪುಣ್ ನನ್ನ ತಪ್ಪ ಯಾರ ಬಲ್ಲಿ ಮಾಡೋದು ಎಂಗಳು ಮಾತೆಲ್ಲ ಐತೆ ಒಟ್ಟಿಗೆ ಆತೀರಿ ಪೂರೆಲ್ಲ ಅಕ್ಲಕ್ಲ ಪ್ರೀತಿ ಅಕ್ಲಕ್ಲು ಬದುಕೊಂದಿಲ್ಲ ದೇವರು ಅಕ್ಲಕ್ಲೇ ಬೋಡೋದು ಕೈ ಬದ್ದೇರು ಅಂಚಿದ ಪುನಗ ಅವು ಕೈ ಬತ್ತಿ ಹೋಗ ನಮ್ಮ ಅಕ್ಲು ದಯ ನಮ್ಮ ಗಲಾಟೆ ಅಂತ ಉಪ್ಪುನು ಅಂಚದು ಪುನಗ ಯಾನ್ 2 ನಿಷ್ಠ ಆದಿಜ್ಜಿ ಕಾಪಿಗಾರನ ಟ್ರೂಪಿಗೆ ಬೋಡುದು ಯಾನ್ ಕಾಪಿಗಾರನ ಪರತ್ ಅಪರೂಪ ಹೋಗುದು ದುಂಬ ಆತಿನೇಕ್ ಮಾತ ಒಂಜೊಂಜಿ ಗೌರವ ಅದು ಪೋಂದುಲ್ಲೆ ಟ್ರೂಪ್ಗೆ ಏನು ವೈಕ್ಲ ಸೇರಿದಿಜ್ಜಿ ಅತಿಥಿ ಕಲಾವಿದೆ ಅದು ಅಪರೂಪ ಎಂಕ ಪಂಡ ನಿದ್ರೆ ಕಜ್ಜೇರಿ ಆಪುಜಿ ಯಾರು ಪಂತೆ ಕಾಪಿಗಾರರೆಲ್ಲ ಪಂತೆ ಕಿಶೋರ್ ಶೆಟ್ಟರ್ ಅಕ್ಕುಲ್ಲ ಲೆತ್ತಿರು ನಾಟಕ ಬುಡಿಯರ್ ಹೆಲ್ತ್ ಇಶ್ಯೂ ಪಣ್ಣಲ್ಲ ಎನ್ನ ಬಾಡಿಗೆ ಏನೊಂದಿಜ್ಜಿ ಎಂಕ್ 11 ಗಂಟೆ ಹಿಡಿದು ಬೊಕ್ಕ ನಿದ್ರೆ ಕಜ್ಜೇರಿ ರಾತ್ರಿ ಎಂಕ ಮಸ್ತ್ ಪ್ರಾಪ್ ದುಂಬೊಂಡ ಎಷ್ಟು ನಿದ್ರೆ ಕಜ್ಜಿಡ್ದು ಆರೋಗ್ಯ ಮತ್ತು ಆಳಾತನ ಮಲ್ಲ ಹೆಲ್ತ್ ಇಲ್ಲ ಬಟ್ ನಿದ್ರೆ ಕಜ್ಜಿಡ್ದು ಎಂಕ್ ಆಪುಜಿ ದುಂಬೂರು ಎಂಗ್ಲ ಡ್ರಾಮಾ ಬಣ್ಣ 12 ಗಂಟೆ ತೊಲೆ ಮುಗಿಯುವಂತು ಇತ್ತ ಡ್ರಾಮಾ ಪೂರ ಸ್ಟಾರ್ಟ್ ಆನಾಗ 1 ಗಂಟೆ 2 ಗಂಟೆ ಆನಾಗ ಎಂಕ್ಲ ಬಾಡಿಗೆ ಏನೊಂದಿಜ್ಜಿ ಪ್ರಾಯ ಒಂದು ಬಂದಾಗ ನಮ್ಮಂತೆ ಐಕೆ ದೂರ ಇತ್ತ ಬೇಗ ಸ್ಟಾರ್ಟ್ ಆದ ಬೇಗ ಮುಗಿಯುಂಡು ನಾನು ಆಪುಂಡು ಊಲ ಬೇಗ ಮುಗಿಜಿತ್ತೆ ಪಣ್ಣಾಗ ಅಕಲಿಗೆ ಸಭಾ ಕಾರ್ಯಕ್ರಮ ಅವಡು ಕೆಲವು ಬ್ರಹ್ಮಕಲಸನಾಗ ಪೂಜೆ ಅವಡು ಇಂಚಿನ ಮಾತ ಕಾನ್ಸೆಪ್ಟ್ ಇಡು ಬದುಕೊಂದಿಲ್ಲ ಇತ್ತೆ ಯಕ್ಷಗಾನೆಲ್ಲ ಕಾಲ ಮಿತಿ ಆಂಡು 12 ಗಂಟೆದಲ್ಲೇ ಮುಗಿಯುಂಡು ನಾಟಕ ಇತ್ತೆ ಪುಲ್ಯಗಡ್ದೊಕ್ಕೆಲ್ಲ ಸ್ಟಾರ್ಟ್ ಆಗಿ ಉಂಟು ಕೆಲವು 2 ಗಂಟೆ 1 ಗಂಟೆ ಮತ್ತು ಅಂಚದ ಹಿಂಗೆ ನಿದ್ರೆ ಕಜ್ಜಲ್ಲ ಆಪುಜಿ ಅಂಚದ ಯಾನು ಒಲ ಒಂಜಿಲೆ ಅಕ್ಲಿ ಡ್ರಾಮಾ ಅಂತ ತಿಂಗಳು ಪಾರ್ಟಿಗೆ ಎನ್ನಾಗ ಏನು ಮಲ್ತಿಜಿಂದ ಪಾರ್ಟಿಗೆ ಬೇಜಾರ ಖಂಡಿತ ಅಪ್ಪ ಏನಕ್ಲಿ ಒಂಜಿ ಎಲ್ಲಿ ನೆಟ್ಟು ಚೂರಿ ಮುಳುದ ನೆಟ್ಟು ಬಲ್ಲೆ ಬಾಡ್ಲೆ ಕಾಪು ಅಂಚದ ಏನು ಆ ಟ್ರೂಪ್ಗಳ ಪೋಂದಿಜ್ಜಿ ಪೂರ ಟ್ರೂಪ್ ಲೆಡ್ಡಿಡುಲ್ಲೆ ಬಟ್ ಇತ್ತೆ ಕಾಪಿಗಾಡ್ರು ತೆಂಗುಲೊಂಜಿ ನಾಟಕ ಒಂಜಿ ಪುದಲ್ಜಿ ಒಂಜಿ ಮನ್ಪೊಂದುಲ್ಲೇರು ಕಿಶೋರ್ ಅವಳು ಕೊಟ್ಟಾರ್ಲು ಒಂಜಿ ಮಲ್ಪೋಡು ಅಪರೂಪ ಒಂಜಿ ಬೇಗ ಮುಗಿಯು ನಾನಲ್ಲ ಒಂಜಿ ಬತ್ತದು ಪರ ಡ್ರಾಮಾಡು ಒಂಜಿ ಮಂತು ಪೋಲಿ ಪರ್ಮನೆಂಟ್ ಆದ ಒಂಜಿ ಟ್ರೂಪ್ ಎಂಕ್ ಇತ್ತೆ ಆಪುಜಿ ಸಿನಿಮಾ ಉಂಡು ನಮ್ಮ ಬದುಕಿಗೆ ತಿಂಗಳು ಕೊಂಚ ರಡ್ಡ ತಿಕ್ಕೊಂದು ಖರ್ಚಿ ತಕ್ಕ ಐಟಿ ಎಲ್ಲ ಬದುಕೊಂಡು ಪೋಂದುಲ್ಲೆ ಹ್ಯಾಪಿ ಆದುಲ್ಲೆ ಪೂರೆಡ್ಲು ಎಡ್ಡೆಡುಲ್ಲೆ ನವೀನ್ ಡಿ ಪಾಟೀಲ್ ಎಂಜಿನ ಆ್ಯಕ್ಟ್ ಮಂದಿನಿ ಅಂತ ಆಂಡ ಒಂಜಿ ಪಾತ್ರ ಬಹುಶಃ ನಾವು ತೂನಾಗ ಬಾರಿ ಎಲ್ಲೆ ಬಾಲೆ ಒಂಜಿ ತರ್ಪಲ್ಪಾರ್ದು ಎಂಗ ನಿಲ್ಲದಲ್ಪ ಆತಿನಂಚಿನ ನಾಟಕ ಆ ಪಾತ್ರ ಉಂಡತೆ ಎನ್ನ ಮನಸ್ಸು ದಿನಿಮುಟ ಪೋತುಚಿ ಅವು ನಂಬುನೇನೆ ನಂಬೋಡು ಪನ್ಪುನ ನಾಟಕ ಅವೇನ ನಿರ್ದೇಶನ ಡ್ರಾಮಾ ನವೀನ್ ಶೆಟ್ಟರ್ ಆಳಕ್ಕೆ ಬರೆದಿನ ನಿರ್ದೇಶನ ಇರ್ನನೆ ಅಂದ್ ಯಾನ್ ಡೈರೆಕ್ಷನ್ ಓಹೋ ಆ ಒಂಜಿ ಸೀಸನ್ ಲಕ್ಷ್ಮೀ ಪಣದ ಯಾನೊಂಜಿ ಹೊಸ ಪುದರ್ ಕೊಡ್ದು ಕಿಶೋರ್ ಶೆಟ್ಟರ್ನೊಟ್ಟಿಗೆ ಕೈ ಜೋಡೋದು ಮಲ್ತಿನವು ಆರು ಕುಸಲ್ದ ಕಲಾವಿದರಿಂದ ಅಕೊಂದು ಟೀಮ್ ಇತ್ತು ಅದಕ್ಕೆ ಯಾನ್ ಕಾಪಿ ಕಾಟ್ರೆ ದೂರ ಆಯ್ಬೇಕ ಲಕ್ಷ್ಮೀ ತಂಡ ಅಂದ್ ಮಲ್ತೀನಿ ಲಕ್ಷ್ಮೀಂದು ಪುದರ್ ಕೊಡ್ತೀನಿ ಯಾನ್
ಕಿಶೋರ್ ಶೆಟ್ರಿಗೆ ಇತರ ಲಕ್ಕುಮಿ ಅವು ಪೂರ ಅರ್ನ ಸುಮಾರು ಫರ್ಮ್ ಮತ್ತು ಪುದರ್ ಅವು ದೀತೇರು ಅದಕ್ಕೆ ಲಕ್ಕಿ ಲಕುಮಿ ಪಂಡ ಎನ್ನ ಬುದಾರು ಯಾನು ಕಿಶೋರನ್ನ ಕೊಡ್ತೀನಿ ಲಕುಮಿ ಮಲ್ಪಕಂತ ಐಕಾರ ಬಂಡಿ ಅಕುಲ್ಲ ನಮ್ಮೊಟ್ಟಿಗೆ ಬೆಂತಿನ ಅಕುಲು ಕುಸಲದ ಕಲಾವಿದಿರುತ್ತೆ ಲಕುಮಿ ತಂಡದ ಕುಸಲದ ಕಲಾವಿದಿರಂದು ಇಂಕುಲ ಆ ಟ್ರೂಪ್ ಮಂತದು ಗಂಗುನ ಗಮ್ಮತ್ತು ನಿರ್ದೇಶನ ಯಾನು ಮಲ್ತೀನಿ ಕಾನ್ಸೆಪ್ಟ್ ಕೊಡ್ದು ಸುರೇಶ್ ಮಂಜೇಶ್ವರ ಬರೆಪಾಯ ಐದೊಕ್ಕ ನವೀನ್ ಶೆಟ್ಟಿ ಅಳಕೆಡ ಅರಡ ಬಂಡ ಇಂಚಂಚು ನಮ್ಮನ್ನು ಕಾನ್ಸೆಪ್ಟ್ ಮಲ್ಪಕ ಇದು ಬರೆಯೋಡು ಆರು ಅಂಚಲತ್ತು ಇಂಚಲತ್ತು ಬೆನ್ಪಿನವರು ತಿನ್ಪಿನವ್ರಿ ನಮ್ಮನೆ ನಂಬೋಡು ಸುಮಾರು ಅವೇತೋ ಡ್ರಾಮನು ನವೀನ್ ಶೆಟ್ಟಿ ಅಳಕೆ ಬರೆಯರು ಯಾನು ಎನ್ನ ಒಂಜಿ ನಿರ್ದೇಶನ ನಿರ್ದೇಶನ ಕಂಪ್ಲೀಟ್ ಯಾನ್ ಮಲ್ತೀನಿ ಪೂರ ಹಿಟ್ ಡ್ರಾಮಲ್ ಮತ್ತೆ ಆ ಟೈಮ್ ಅಟ್ ನಂಬುನೆ ನಂಬೋಡು ಒನ್ ಆಫ್ ದಿ ಬೆಸ್ಟ್ ದ್ಯಾಗ ಬಣ್ಣಗ ಒಂಜಿ ರ್ಯಾಬಿಸ್ ಮೆಸೇಜ್ ಇದೆ ಒಂಜಿ ಬಕ್ಕೊಂಜಿ ಅಪ್ಪೆ ಮಗಲ್ನ ಬಾಂಧವ್ಯದ ಒಂಜಿ ಕಾನ್ಸೆಪ್ಟ್ ಅವು ಜನಕ್ಕಲು ಬುಲ್ತುದೇರು ಅವು ನಾಟಕ ಒಂಜಿ ಸರ್ತಿ ಉಂತುದು ಬೊಬ್ಬೆ ಬಾರ್ದು ಒಂಜಿ 5 ಸಲ ತೂತ ಇಡೀ ಫ್ಯಾಮಿಲಿ 5 ಸಲ ಓಲು ತೂತ ನಾ ಬುಲ್ತೊಂದೇ ಇಲ್ಲಾಗ ಬರ್ತೀನಿ ಯಾನ್ ಒಂಜಿ 2 ಸಲ ತೂದು ಇಡೀ ಬಿತ್ತಲಕ್ಲೆ ಪೂರ ಬೊಬ್ಬೆ ಬಾರ್ದು ಆ ನಮ್ಮನ್ನ ನಂಬೋಡು ಇಂಕ್ಲೋರ ಪಿಕ್ಚರ್ ಮಲ್ಪಡು ನಿತ್ತನು ಅವೇನು ಆ ಸ್ಕ್ರಿಪ್ಟ್ ನವೀನ್ ಶೆಟ್ಟಿ ಅಳಕೆಡ ಬರ ಪಂಡೆ ಮಲ್ಪುಗ ಬರೆಕ ಅದೆಲ್ಲ ಕೂರ್ದು ಬತ್ತಿ ಇಂಗೊಂದು ಮಲ್ಪೋಡು ನಿತ್ತನು ಪಂಡ ಒಂಜಿ ಹಳ್ಳಿ ಬದುಕುಲ ಪೇಂಟದ ಬದುಕುಳ್ಳ ಒಂಜಿ ಕಾನ್ಸೆಪ್ಟ್ ಕೊನಕ ಪಂಡ ಪ್ಲಾನಿಂಗ್ ಇತ್ತನು ಸ್ಕ್ರೀನ್ ಪ್ಲೇ ಮಂಡೆ ಇತ್ತಿನ ಇಂಚ ಬರೋಡುಂದು ಸೆಂಟಿಮೆಂಟ್ ಅವನು ಬುಲಿಪೋಯನ್ ಪ್ರಕೃತಿಗೆ ಒಂಜಿ ಟಚ್ ಆಪುನಂಜಿನ ಕಾನ್ಸೆಪ್ಟು ಅವು ಮಲ್ಪೋಡು ಮಸ್ತ್ ಆಸೆ ಇತ್ತು ಆ ರೋಲ್ನೇ ಆನೆ ಮಲ್ಪುಂಡು ಲಾಸ್ಟಿಗೆ ಬಟ್ ಬೇತೆ ರೀತಿಲಿ ಕೊಡ್ತೀನಿ ಡ್ರಾಮಾದ ಲೆಕ್ಕತ್ತು ಅವು ಕೂಡ್ದು ಬತ್ತಿಜಿ ಬಕ್ಕದ ಅದು ನನ್ನ ಫ್ಯೂಚರ್ ಫ್ಯೂಚರ್ ಒಂಜಿ ಮಲ್ಪುಡು ಅವು ಮಲ್ಪ ದೇವಣ್ಣ ಒಂಜಿ ಕಲ್ಟ್ ಕ್ಲಾಸಿಕ್ ಬಂದೋಡಿ ಅಂಚಿನ ನಾಟಕನೇ ಬೊಕ್ಕ ಅವು ಬೇತೆ ರೀತಿಲಿ ಕಾನ್ಸೆಪ್ಟ್ ಬಂದೇನು ಎಲ್ಲ ಸಿನಿಮಾಗೂ ಆಯ್ತ ಕಾನ್ಸೆಪ್ಟ್ ಬೇತೆ ಕತೆ ಆದುಪ್ಪು ಪೀಸ್ ಬಟ್ ಕಾನ್ಸೆಪ್ಟೇ ಬೇತೆ ಅದು ಕುಲ್ಲೋಡಪ್ಪ ಮಸ್ತ್ ಸ್ಕ್ರಿಪ್ಟ್ ಒಂಜಿ ನೆನಪು ಮನ್ಪೊಲಿ ಆ ನಾಟಕ ಆನಗ ಓಂಡಲೊಂಜಿ ಘಟನೆ ಬತ್ತದ ಜನಕ್ಕುಲು ಒಂದು ಮಂದಿ ಒಂಜಿ ದಾಲ ಪನೊಲಿ ನಿಜಪ್ಪ ಅವರ ಏನು ಮುಲ್ಕಿಡು ಒಂಜಿ ಪುಂಜು ಅರಬೆ ಪಡ್ದು ನಾಟಕ ಉಂತುದು ಕ್ಲೈಮ್ಯಾಕ್ಸ್ ಅವೇ ನಾಟಕ ನಮ್ಮನ ಬೊಬ್ಬೆ ಬಾಡ್ಲಿ ಪಾ ಪುಂಜು ಅಲ್ಪ ಅರ್ನ ಫ್ಯಾಮಿಲಿ ಅಂಚ ಆತನಿಗೆ ವರೆಗೆ ಅವು ತುಯ್ಯರ ಆಯ್ಚಿಗೆ ಅಂಚೆ ಬೊಬ್ಬೆ ಅದು ಕೊಂಚ ಒಂಜಿ ಬಾಲೆ ಅರಬೆ ಪಡ್ದು ಟೌನ್ ಹಾಳು ಪೂರ ಸುಮಾರು ಘಟನೆಗಳು ಮತ್ತೆ ಮಸ್ತ್ ಆತನು ಅಪ್ಪ ಪೆನ್ ಡ್ರಾಪ್ ಸೈಲೆಂಟ್ ಆಪಿರ ಆ ಸೀನಾನಾಗ ಆ ಮ್ಯೂಸಿಕ್ ಲಪ್ಪಗ ನಿರ್ಮಲ್ ಕುಮಾರ್ ಹೇಳಿದಾಗ ಗುರುಗಳ ಕೊಡ್ತೀರಕ್ಕೆ ಮ್ಯೂಸಿಕ್ ಅವು ಆಯ್ತು ಎಲ್ಲೇ ಹೂ ಬಂದಾಗ ಆ ಕಾನ್ಸೆಪ್ಟ್ದು ಎಲ್ಲೇ ಮಲಯಾಳಂದ ಕಲಾಭವನ್ ಮನಿ ಮಂತಿನ ಒಂದು ಕ್ಯಾರೆಕ್ಟ್ರು ಅರ್ನ ಬೇತೆ ಟೈಪು ಒಂದು ಬೇತೆ ಟೈಪು ಒಂದು ಕಾನ್ಸೆಪ್ಟೇ ಬೇತೆ ಆಳಕ್ಕೆ ಬರೀತೀನಿ ಅಂಚ ಅವು ಒಂಜಿ ಸೆಂಟಿಮೆಂಟ್ ಅವು ಬುಲಿಪದಗಳು ಏರ್ಲಜ್ಜಿರು ಬುಲಿಪದ ಅಂಚಾನ ಕಾಪಿ ಗಂಟೆ ಡ್ರಾ ಮಾಡಿ ಸುಮಾರು ನಾಟಕ ಬುಲಿಪದೆ ಕಾರಣ 3 ಗಂಟೆ ಡ್ರಾ ಮಾಡಿ 2.5 ಗಂಟೆ 2.25 ಗಂಟೆ ಅನುಪ್ಪೆ ತಿಳಿಪದ ಬೊಕ್ಕ ಬುಲಿಪವನು ದುಮ್ಮೂರ ಬೇತೆ ಕ್ಯಾರೆಕ್ಟರ್ ಮಂತೇನು ಬೇತೆ ಕ್ಯಾರೆಕ್ಟರ್ ಯಾಲ್ನ ಬೋಜೇರ್ಲ ಒಂಜಿ ಕಾನ್ಸೆಪ್ಟ್ ಪರಬೇರ್ನ ಕಾಪಿಗಡ್ರಲ್ಲ ಭಯಂಕರ ಭೂಬಣ್ಣೆ ಬಣ್ಣ ಕಾಮಿಡಿ ಅವು ಏನೋರೇ ಬರೋಳ್ಯ ಒಂಜಿ ನಮ್ಮನೆದ ಅಟ್ಯಾಚ್ಮೆಂಟ್ ಫೀಲ್ ಡ್ರಾಮಲ್ ಮಾತ ಪೂರ ನಾನು ಅಂಚನೆ ಎಂಕ್ಲೆಗ್ ಆ ನೆತ್ತೆಲ್ಲಜ್ಜಿ ಯಾನ್ ಏತು ತಿಳಿಪೇನ ಯಾನ್ ಸೀರಿಯಸ್ ಫೇಸ್ ಕಂತಿ ಕೂಡ್ಲೆ ಜನಕ್ಕೂ ಕಂಪ್ಲೀಟ್ ಮೌನ ಅಂತೀನಪ್ಪ 100% ಅಪ್ಪಗ ಯಾನಿನ್ನು ಎನ್ನ ಸೀರಿಯಸ್ ಕ್ಯಾರೆಕ್ಟರ್ ನಮ್ಗೆ ದೆತ್ತನು ಇರತ್ತ ಪಬ್ಲಿಕ್ ಅವ ಹಿಂಗೆ ಭಾರಿ ಖುಷಿ ಹೆಂಗೆ ಅಂಚದು ಯಾನಂತೆ ಕೆಲವು ಸರ್ತಿ ಸೀರಿಯಸ್ ಮಲ್ಪನಾಗ ಪಿಂಡ್ರಪ್ ಸೈಲೆಂಟ್ ಆಪೇರು ಎಲ್ಲ ತಿಳಿಪೂಜೀರು ಕೆಲವು ಸರ್ತಿ ಕಾಮಿಡಿ ದಕ್ಕಲು ಸೀರಿಯಸ್ ಮಂತಿ ಕೂಡಲೇ ತಿಳಿಪುವೇರು ಪಂಡ ತಿಳಿಕೆ ಬರ್ಪುಂಡಕ್ಲಿ ಅದಾಳ ಒಂಜಿ ತಿಳಿಕೆ ಎಂಡ ಅದನ್ನ ಪಬ್ಲಿಕ್ ಇಂಕ್ ಐಕ್ಲ ಒರ್ಗುವೇರು ನೆಕ್ಲ ಒರ್ಗುವೇರು ಅಂಚದು ಯಾನೊಂಚೂರು ಲಕ್ಕ ಇಟ್ಟು ಫ್ಯೂಚರ್ ಇತ್ತೇರು ಸಿನಿಮಾ ಮನ್ಪುವರ್ ಬಂಡರ್ ನಾಟಕ ಓಂಡಲೊಂಜಿ ಡೈರೆಕ್ಷನ್ ಬಂಡದುಂಡೆ ಬರೆಯೋದತ್ತು ಯಾನು ಆನ್ಲೈನ್ ಕೊರ್ಪುಂಡು ಬರೆ ಪೂಜೆ ಯಾನು ಡ್ರಾಮಾ ಇನಿ ಮುಟ್ಟ ಬರೀತಿಜೆ ಆನ್ಲೈನ್ ಕೊರ್ಪೆ ಕತೆ ಬರೋಡು ಮಕ್ಕ ನಮ್ಮ ಪ್ರಾಕ್ಸನ್ ಐಕ್ ಜಿಂಜ ಪೋಪಿನ ಆನ್ಲೈನ್ ಕೊರ್ಪೆ ಆಂಡ ಎಂಕಿತ್ತು ನನ್ನ ಆಪುಜು ಬರೆಯಾರೆ ಆಪುಜು ಆನ್ಲೈನ್ ಕೊರಲಿ ಇಂಚಂಜಿ ಕಾನ್ಸೆಪ್ಟ್ ಒಂಜಿ ಮಲ್ಪುಗ ಮಾರ ಇಂಚಂಜಿ ಮಂತಲ್ಲ ಅಳಕೆ ನಂಚಿನಕುಲು ಶಶಿರಾಜ್ ಆಗಲಿ ಆನ್ಲೈನ್ ಕೊರಲ್ಲ ಅಕಲು ಐನು ಜಿಂಜದು ಪುರ್ಲು ಮಂತ್ ಕೊರ್ಪೇರು ಅಂಚ ಅವು ಮನ್ಪೊಲಿ ಬಟ್ ಡ್ರಾಮಾ ಎನ್ನ ಆತನು ಡೈರೆಕ್ಷನ್ ಮಂತದ ಏನು ಇಟ್ಟು ಮಂತಲ್ಲ ಕೊಡ್ತೇವೆ ಒಂಜಿ ಟೈಮುಡು ಅವು ಸಂತೋಷ ಉಂಡು ಇಂಕ್ ಲಕ್ಕುಮಿ ತಂಡಡು ಅಂಚ ನನ್ನ ಇಂಕ್ ಮಲ್ಪೆರ ಆಪುಜು ಡ್ರಾಮಾ ಮಲ್ಪೊಲಿ ಇಂಚನೆ ಪಂಡತೆ ಒಂಜಿ ಅಪರೂಪ ಒಂಜಿ ಗೌರವತ್ಯತೆ ಪೋದು ಮಂತ್ ಬರಲಿ ನಿದ್ರೆ ಕಜ್ಜಿಡ್ದು ಇಂಕ ಆಪುಜಿ ನಾವು ಯಾನು ಆಪುಳುಂದು ಪೋಯಾಡಲ್ಲ ಇಂಕ ಆಪುಜಿ ಕಾಸ್ತಿ ಕುಳುಂದು ಪೋಲಿ ಅಲ್ಲ ಕಾಸೇ ಮುಖ್ಯ ಅಲ್ಲ ಆಪುಜಿ ಕೆಲವು ಸರ್ತಿ ಅಂಚ ಕಾಸ್ತ ಅಗತ್ಯ ಉಂಡು ಕಾಸೇ ಮುಖ್ಯ ಅತ್ಯನ್ನು ಕರೆಕ್ಟ್ ಕೊಡಂಜಿ ಪ್ರಶ್ನೆ ಎಂಚಿನಂದು ಬನ್ನಾಗ ಇತ್ತೆ ಕಲಾವಿದೆ ಐನ್ ಹಿಡ್ದು ಬೊಕ್ಕ ಇತ್ತೆ ಮಾತಕಾಡೆಲ್ಲ ಸಾಧಾರಣವಾದ ಎಂಚ ದುಂಬು ಆರಾಮ ಮಾಡ್ಪೋವಂತೆ ನಂಚ ಪೋಯರೆ ಆಪುಜಿ ತೀರೆಗೊಂಜಿ ಕುಡ್ಲಡು ದುಮ್ಮೊಂಜಿ ಜಾಗೇಡು ಆ ತಿಂಡಿ ಬಂಡ ಭಾರಿ ಇಷ್ಟ ಅಡೆಗೀರ್ ಎಂಚಿನ ರಶಿ ಅಂಡಲ್ಲ ಅಲ್ತರ ತಿಂಡಿಗಂತ ತಿನ್ನೊಂದು ಇತ್ತಾರೆ ಅಂಡ್ ಕಲಾವಿದೆ ಅದು ಫೇಮಸ್ ಐನ್ ಹಿಡ್ದಕ್ಕೆ ರಪ್ಪ ಪೋಯರೆ ಆಪುಜಿ ಯಾನ ಗೆನ್ಪುನೇಜಿ ಪೋಪುನಿ ಅವು ಯಾನ್ ಗೆನ್ಪುನೇಜಿ ತೀರ ನಮಸ್ಕಾರ ಹಾಕೋಣ ಪಡೆದೆ ಅವು ಯಾನ ಜಂಗ ಬೋಡ ನಾನು ಪೋಪಿನಿ ಓಡೆಗಲ
ಜಾಗೆ ಪನೋಲಿ ಬಸ್ ಸ್ಟ್ಯಾಂಡ್ಗೆ ಬೋದು ಕುಲ್ಲುದಿಲ್ಲ ತಿನ್ನದ ಯಾರು ಇಲ್ಲ ಅಂಚೆ ಅಲ್ಲ ಏತ್ ರಶ್ ಇತ್ತು ಏತ್ ರಶ್ ಇತ್ತು ಇಲ್ಲ ಹಿಂಗೆ ತೂಯಿ ಕುಡ್ಲಿಕ್ಕೆ ಅಂತ ಕೊರ್ಪಿರಕ್ಕಲ್ಲ ವಿಷಯ ಬೇತೆ ಅಂಡ ಹೆಂಗೆ ಕೌಬ್ರದ ಆಲಜ್ಜಿತೆ ಹೂ ಇರ್ನಾಂಜಿ ರಡ್ಡು ಫೇವ್ರೆಟ್ ಎಂಚಿನ ರಶ್ ಇಡ್ ಬೋದು ತಿನ್ಪಿನಂಚಿನ ತಿಂಡಿ ಇತ್ತೇವು ಪೋಪು ಜನಮ್ಮ ದುಂಬುದೈತೆ ಉಪ್ಪುನತೆ ವುಡ್ಲ್ಯಾಂಡ್ಸ್ ಹೋಟೆಲ್ ಚಾಪಾರೋಡು ತಾಜ್ ಮಹಲ್ದ ಮಸಾಲ ದೋಸೆ ತಿನ್ನೋಡು ಅಂಚಿತ್ತೆ ಪುರ ಅಂಚಿನ ಪುರ ಓಲು ಉಂಡಿತ್ತೆ ಅಂಚ ಅಂಚಿನ ಫೇಮಸ್ ದಾಲ ಜಿತೆಂಗಳೂರ ಮಿಲಿಟರಿ ಹೋಟೆಲ್ ಹೋಗ್ಬೇಕು ಬೊಕ್ಕ ನನ್ನ ಫೇವ್ರೇಟ್ ಕೋರಿ ಸುಕ್ಕ ಅಂದ್ ಕೋರಿ ಸುಕ್ಕ ಬೊಕ್ಕ ಮೋಹನ್ ಶೆಟ್ಟರ್ನ ಹೋಟೆಲ್ ಎಲ್ಲ ಫೇವ್ರೇಟ್ ಎನ್ನಾರು ಅರೆ ಎತ್ತೋ ಕಲಾವಿದ ಹೇಳಿ ಅಪ್ಪ ಕೊಂಜಿ ಯಾನು ಮಾದು ನಾಲ್ಕು ಪುರ ಡ್ರಾಮಾ ಪುನಾಗ ನುಪ್ಪು ಆಡಿದಿನಾರು ನಮ್ಮ ನೆತ್ತ ಮೋತಿ ಮಾಲ್ದಿ ಮೇಡಿ ಜೇಮ್ಸ್ ಆ್ಯಂಡ್ ಕೋಪ್ ಬಂದಿತ್ತು ಆಯ್ತು ಬರಿಟೊಂಜಿ ಹೋಟೆಲ್ ಎಂಗಳು ಗಡಂಗದ ಹೋಟೆಲ್ ಒಂದು ಮುಂದೆ ಬಲಂತಿನೋ ಗಡಂಗ ಕೈತಲ್ಲಿ ತಿನ್ನದ ಹತ್ರ ಗಡಂಗದ ಹೋಟೆಲ್ ನಾನು ರಿಕ್ಷಾ ಬೇಲೊಂದು ಉಪ್ಪುನಾಗಲ್ಲ ಅಡೆ ಪೋದ್ ನಕಲು ಇತ್ತೆಲ್ಲ ನರನಡಿಗೆ ಅರ್ಧಲ್ಲ ಕಟ್ಟದ ಗೋರಿ ಬಂದ ನಾ ಓಲಾರು ನೇ ಕಟ್ಟದ ಗೋರಿ ಅಂತ ಇರಗೆ ದೀತೆ ಕೊನಲೆ ಪಣದಾರು ಇತ್ತೆಲ್ಲ ಪನ್ಪೇರು ಭಾರಿ ಎಂಡ ಮೋಕೆ ಅರೆಗಲ ಅಕ್ಕಾಗಲ ಭಾರಿ ಎಂಡ ಮೋಕೆ ಮೋಹನ್ ಶೆಟ್ರು ನಮ್ಮ ಹೋಟೆಲ್ ನಿಖಲು ಅವ್ರ ಟೇಸ್ಟ್ ಉಂಬ್ಲೆ ಭಾರಿ ಅವ್ರ ಟೇಸ್ಟ್ ಒಂದು ಎಲ್ಲಿ ಪಾಪದಾಗಲೇ ಉಂಪು ನಂಜಿನ ಹೋಟೆಲು ಮಲ್ಲ ಪಾಸ್ಟ್ ಲೆವೆಲ್ದ ಹೋಟೆಲ್ ಹತ್ತು ಅಂಡ್ ಅಯ್ಯಷ್ಟು ಪಾರ್ಸೆಲ್ ಪುರ ಪೋಪುಂಡು ಅಲ್ಪ ಅಂಚಿನ ಪುರ ಇದ್ದಕ್ಕೂ ನಂಗೆ ಮಸ್ತ್ ನುಪ್ಪುಲ ಬಾಡ್ದೇರು ಅಂಚ ಯಾನು ಭಾರಿ ತೃಪ್ತಿ ಬೊಕ್ಕ ಎಂಕ್ಲಿಗೆ ಬಡಪಾತ್ರ ಉಪ್ಪುನಾಗ ಡಾಕ್ಟರ್ ಮೋಹನ್ ಆಳ್ವೀರ್ ರಂಗಭೂಮಿ ಉಪ್ಪುನಾಗ ಸಪೋರ್ಟ್ ಮಂದೇರು ಮರಪೆರಾಪುಜಿ ತಪಕಾರ ನೀದು ಆಳ್ವಾಸು ಇದು ಮಲ್ಲ ಕಟ್ಟು ನೀಡು ದುಂಬು ಎಂಕಲ್ಲ ಬಲ್ಲ ಅಭಿಮಾನಿ ಯಾರು ನನ್ನ ಕಾಪಿ ಕಾಡ್ನ ಅಕ್ಕಲು ಅಯ್ಯಷ್ಟು ಡ್ರಾಮಾ ಮಲ್ತೀರಿ ಅಯ್ಯಷ್ಟು ಬೆದ್ರಾಡಿ ಆರೇ ಎದುರುಂತದ್ದು ಒಂದು ಮಂತೀರು ಆರು ಅಯ್ಯಷ್ಟು ಎಂಗ್ಲ ಕ್ರೇಜಿ ಅಪ್ಪಗ ನಾಟಕ ಮಲ್ಪಂದು ಅಪ್ಪಗ ಪೂರ್ ಈತ್ ಮಲ್ಲ ಸಂಸ್ಥೆ ಆದಿತ್ಯ ಅಪ್ಪಗ ದುಂಬು ನೀವು 30 ವರ್ಷದ ಪಿರಿಯಡ್ ಬಾತೀರಿ 28 ವರ್ಷದ ಪಿರಿಯಡ್ ಅವ್ರು ಮಲ್ಲ ಅಭಿಮಾನಿ ಬೊಕ್ಕ ಆರು ಇಂಕ್ ಮಸ್ತ್ ಹೆಲ್ಪ್ ಮಂತೀರಿ ನನ್ನ ಇಲ್ಲು ಬಿಡುದು ಪುನಃ ಆ ಟೈಮು ದುಂಬುದ ಬಾತೀರಿ కొంచెం మళ్ళా అన్ని అది తీరిపోయారు పాప రాగుడి శెట్టి మున్కూరు ఒక సుమారు ఇత్తారు ఇంకా సువర్ణ పన్నది బాంబే దారి ఇత్తారు మల్లక్కలు ఇంకా సపోర్ట్ మంతారు వినయ్ శెట్టి చొంబురావాడు మల్లక్కలు కరుణ్ మోహన్ రాయ్ ఐకులు ప్రకాష్ శెట్టరు సదాశివ శెట్టి బంట్వాళ్ళు ఒక ఆత్మీయరంజ దోస్తులు లేరు నా రమేష్ పడీలు పండదు ರಮೇಶ್ ಪಡೀಲ್ ನಮ್ಮ ಲೋಕನಾಥ್ ಶೆಟ್ಟಿ ಮುರುಂಡದ ಅಶೋಕನ್ನಿ ಮಸ್ತ್ ಜನ ಮಸ್ತ್ ಪಲ್ಲ ಪುದರ ಪಂಡ್ರೆ ಒಂದಿಜ್ಜೆ ಹೆಂಗಿತ್ತೆ ಹೆಂಗೆ ಬೇಜಾರು ಕೋಡಿಗೆ ಹಾಪು ಮುಗಲ ಬಿಡ್ತಿಲ್ಲ ಪಂಡ ಮಾತೆಲ್ಲ ಪ್ರೀತಿ ಹಚ್ಪದಿರಿ ನಂಗೆ ಆತು ಅಂಚ ಅದು ಮುತ್ತಪ್ರಾಯಕುಲು ಇಜ್ಜಿರ ಅರ್ಣ ಕ್ಯಾಬಿಲ್ನ ಪೋತೆ ಅರ್ಣ ಕ್ಯಾಬಿಗ್ಲ ಪೋತೆ ಅರ ಹೆಂಗೆ ಅಪ್ಪ ಬಂದುತ್ತೇವೆ ಸರಸ್ ಶೆಟ್ಟರಿಂದ ಆರಿಜ್ಜಿ ಇರುತ್ತೆ ಅರ್ಣ ಕ್ಯಾಬಿನ್ಲ ಪೋತೆ ಟೈಮುಳು ಪಣ್ಣ ಕಲಾವಿದೆ ಅದು ಬೋತೀನಿ ಎಂಗಲು ಬೇತೆ ಕಲೆಕ್ಕೆ ಮಸ್ತ್ ರಪ್ಪಿರ್ಬೇಕು ಆರು ವಿನೋದ್ ಶೆಟ್ಟಿ ಚೊಂಬುರು ಅವರೆಲ್ಲ ಮಸ್ತ್ ಕಲಾವಿದ ಗೊಂಜಿ ಸಪೋರ್ಟ್ ಮಂತಿನ ಪಂಡ ಪ್ರೀತಿ ದೋಷ್ಪತಿಲ್ಲ ಅಕ್ಕಲ ಡಾನ್ದ ಹಿಂಗೆ ಗೊತ್ತುಜು ಅಕ್ಕಲ ಮಲ್ಲ ಲೆವೆಲ್ದ ಹಿಂಗೆ ಕತೆ ಗೊತ್ತುಜಿ ಬಟ್ ಕಲಾವಿದಡ ಏರ್ಲ ಏತ್ತು ಮಲ್ಲ ರಾಜಕೀಯದ ಕುಲ ಹೊಡಿತೆ ಏತಲ ಜನಾರ್ದನ ಪೂಜಾರಿలో ನಳಿನ್ ಕುಮಾರ್ ಕಟೀಲ್ ರಾವಾಡು ಎಂಗಲ ವೇದವ್ಯಾಸ ಇರುಳ್ಳೇರು ಮಸ್ತ್ ಜನ ಉಳ್ಳೇರು ಅಕ್ಕಲು ಪೂರ ಪ್ರೀತಿ ದೋಷ್ಪದಿರಿ ಎಂಗಲ್ಡ ಕರೆಕ್ಟ್ ಇತ್ತೆಗೆಲ್ಲ ದೋಷ್ಪಾಯರು ಕಾದರವಾಡು ಏರ್ಲ ಒಂಜಿ ಅದು ಇತ್ತೆ ಮೇರ್ಲ ಎಂಕಲ್ನ ದುಂಬು ನಮ್ಮ ಲೋಬೋ ವಾಡು ರಮಣತ್ ರೇಕ್ಲ ವಾಡು ಬೊಕ್ಕ ಎನ್ನ ಪೂಜೆ ಎನ್ನ ಪೂಜೆ ಜನ ಫಸ್ಟ್ ಬರ್ಕೊಂಡು ಕಲ್ಲಡಕ ಪ್ರಭಾಕರ್ ಭಟ್ರು ರಮಣತ್ ರಾಯ್ಕುಲು ಅಕ್ಕಲು ಬತ್ತದ ಆಶೀರ್ವಾದ ಲಕ್ಷ್ಮಣ ಕಲಾವಿದ ಗೊಂಜಿ ಮರ್ಯಾದೆ ಕೊಡ್ತೀರಿ ಪೂಜೆ ಎನ್ನ ಇಲ್ಲದ ಪೂಜೆ ಅನ್ನಗ ನಮ್ದು ಕಲಾಡಕ ಪ್ರಭಾಕರ್ ಭಟ್ರು ರಮಣತ್ ರಾಯ್ಕುಲು ಫಸ್ಟ್ ಬತ್ತದ ಆಶೀರ್ವಾದ ಬಂತು ಓತಿನಕಲು ಇತ್ತೆಗಳ ಎತ್ತನ ಅನ್ನ ಬರೋಣ ಪೂಜೆ ಬರೋಣ ಬರ್ಪುಣಕರು ಪಣ ಆತು ಪ್ರೀತಿ ಕಲಾವಿದರ ಪಣ್ಣ ಆತು ಪ್ರೀತಿ ವಚ್ಪದಿರಿ ಹಿಂಗೆ ಮಸ್ತ್ ನಲ್ಲಿನಣ್ಣೆಲ್ಲ ಓಲ್ ಇತ್ತಲ್ಲ ಆ ಬಿಸಿ ಇತ್ತನಲ್ಲ ಬತ್ತೆ ಒಂದು ಬತ್ತದ ಪೂವ ಪೇರು ಎಂಗಲ ಎಮ್ ಎಲ್ ಎ ರಾವಡು ದುಂಬದ ಎಮ್ ಎಲ್ ಎ ಎಲ್ಲ ಹೇಳಿ ಸಪೋರ್ಟ್ ಇತ್ತದ ಎಮ್ ಎಲ್ ಎ ಎಲ್ಲ ಪಾಪ ಲಂಕದಲ್ಲ ಕಲಾವಿದರ ನಕಲಿಗೆ ಊಲ ಕುಂದು ಕೊರತೆದಲ್ಲ ಮಲ್ತಿಜಿ ಅಂಚಿದ ಕಲಾವಿದೆ ಆದ ಪುಟ್ಟಿನ ಒಂಜಿ ಮಲ್ಲ ಯೋಗವು ಕಲಾವಿದರಿಗೆ ಜಾತಿ ಧರ್ಮ ಇಜ್ಜಿ ಜಾತಿ ರಾಜಕೀಯ ಇಜ್ಜಿ ಅಕ್ಲೇನು ಮಾತಾ ಜಾತಿದ ಕುಲ್ಲ ಮಾತಾ ಧರ್ಮದ ಕುಲ್ಲ ಮೋಕೆ ಮಲ್ಪೇರು ಅದು ಕಲಾವಿದೆ ಆದ ಪುಟ್ಟಿನಕ್ಕೆ ಹೆಂಗೆ ಸಾರ್ಥಕ ಬೇತೆಗಳ ಕಂಡ ಪಾರ್ಸಲ್ಟಿ ಅಲ್ಲ ಇಂಗ್ಲೇ ಪಾರ್ಸಲ್ ಮಜಾ ಟಾಕೀಸ್ ಇರ್ನ ಜೀವನದ ಏತ್ ಮಲ್ಲ ಒಂಜಿ ಘಟ್ಟ ಅವು ಪಣ್ಣಾಗ ಯಾನ್ ಕೋಸ್ಟಲ್ ಒಂಜಿ ಕಲಾವಿದೆ ಆಲ್ ಓವರ್ ಕರ್ನಾಟಕ ಆಲ್ ಓವರ್ ಕನ್ನಡಿಗರು ಓಲ್ಡ್ ಅಡೆ ಮುಟ್ಟ ವರ್ಲ್ಡ್ ವೈಡ್ ಪಂಡ ಓಲ್ ಕನ್ನಡಿಗರು ಉಳ್ಳೇರು ವರ್ಲ್ಡ್ ವೈಡ್ ಮುಟ್ಟೋನ ಕೋಟಿ ಜನ ಶೋ ತಗೊಂತೀರ 100% ಕುಶಲದಲ್ಲಸೆ ಪಬ್ಲಿಕ್ ಹಿಡಿದು ಫಸ್ಟ್ ಟೈಮ್ ಪ್ರೋಗ್ರಾಮ್ ಅಂತಿಗೆ ದಿನಿ ಫಸ್ಟ್ ಟೈಮ್ ಹೆಂಗೆ ಕೊಡ್ತೀನಿ ಐದು ಒಕ್ಕ ತಿಳಿಕದ ಬಳ್ಳಿಂದ ಅಂಚಿನ ನೆಂಜು ಕಾನ್ಸೆಪ್ಟ್ ಅಂತೀರಿ ಕಾಪಿಗಾಟ್ರಿಗೆ ನವನೀನ್ ಶೆಟ್ರ್ ನಕಲು ಅಂಚ ಫಸ್ಟ್ ಪಬ್ಲಿಕ್ ಹಿಡಿದು ರಡ್ಡು ತಿಕ್ಕ ದಿನ ಪ್ರಶಸ್ತಿ ಬಂಡೆ ಇಂಗ್ಲಿಗೆ 2 ಜನಕ್ಕೆ ಸುರು